ನಿಜ ಫೋನ್ ಮೈಕೈ ಮಾತಾ ಬೇನೆ ಬನ್ಪೆ ಅಲ್ಲಿ ಮರಳು ಬಾತಿರುವಲ್ಲ ಅಲ್ಲಿ ಫೋನ್ ಬರೋದುಂಟು ಎಂಚ ಫೋನ್ ಒತ್ತಲಿ ಸಂತೆ ಫೋನ್ ಒತ್ತಲಿ ಎಂಕೆ ಕಡೆ ಅಂದ ಜಾತಿನ್ಯಾ ದಾದಾ ಈ ಹಿಂದೂ ಅಂತ ಏನು ಬಂಗಾರ ಬಂಡವಾಳ ಇಡುತ್ತೆ ಅಪ್ಪಗ ಒಂಜಿ ಕಾನ್ಸೆಪ್ಟ್ ತೂದು ಎಂಕೊಂಜಿ ಸಿನಿಮಾಡ್ಲ ಅವಕಾಶ ತಿಕ್ಕೊಂಡು ರಾಜ್ಬಿ ಶೆಟ್ಟನ ಗರುಡ ಗಮನ ವೃಷಭವನ ಐಟ್ ಆ್ಯಕ್ಚುಲಿ ನಮ್ಮ ಒಂದು ಎಮ್ ಯು ಶೆಟ್ಟಿಡ್ ಒಂಜಿ ಈವೆಂಟ್ ಮಲ್ತಿತ್ತೆ ನಮ್ಮ V4 ಚಾನಲ್ ಒಂಜಿ ಕಾನ್ಸೆಪ್ಟ್ ಮಲ್ತಿತ್ತ ಅವೆನ್ ತೂದು ಗರುಡ ಗಮನದ ಒಂಜಿ ಚಾನ್ಸ್ ಸಿಕ್ತ ಅಂಚನೆ ಮಸ್ತ್ ಜನಕ್ಕೆ ಒಂಜಿ ಸಿನಿಮಾಡ ಅವಕಾಶ ತಿಕ್ಕದ ಬೇತೆ ಬೇತೆ ಮಲಮಲ್ಲ ರಿಯಾಲಿಟಿ ಶೋಡ್ಲ ಅವಕಾಶ ತಿಕ್ಕ ಅವು ಖುಷಿ ಆಗ್ಬೋದು ಯಾಕಂಡ ಇತ್ತೆ ಕೆಲವು ಕಲಾವಿದರು ಏರುಂದೇ ಗೊತ್ತಿಪ್ಪುಜಿ ಆ ಟಿವಿ ಬಂದಿ ಕೂಡಲೇ ಪೀರಿಯಡ್ ಫೋನಾಗ ನಮ್ಗೆ ಆಗಿ ಕಾಮಿಡಿ CPL ತೂಂದಿಪ್ಪ ಇಂಕ್ಲು ಶನಿವಾರ ತೂಂದಿಪ್ಪ ಅಲ್ಲ ಪನ್ನಾಗ ನಮ್ಗೆ ಒಂದು ಖುಷಿಯೇ ಬೇತಾ ಇತ್ತ ಅಂಚನೆ V4 ಚಾನಲ್ ನಮಗೆ ಅಂಚನೆ ಒಂದು ಟ್ರೀಟ್ಮೆಂಟ್ ಕೊರೊಂದಿಲ್ಲ ಅವು ಎಂಕ್ಲೆ ಒಂಜಿ ಖುಷಿ ಆಗ್ತದೆ ಎಂಕ್ಲೆ ಗೋಲ್ಡನ್ ಪಾಪಿ ಮುನ್ನ ಟೀಮ್ಡು ಏನಿದೆ ನೆಟ್ ಆ್ಯಕ್ಟ್ ಮಂತಂದುಲ್ಲೆ ಯಾಲ ಸುರುಟು ಈ ಒಂಜಿ ನೆಕ್ ಒವಿ ಈ ಕಾಮಿಡಿ ಶೋಕ್ ನೆಕ್ V4 ಬತ್ತಿಜನ ಸವ್ಯರಾಜ್ ಕಲ್ಲಡ್ಕ ಅಕ್ಲ ಒಂಜಿ ಬಂಗಾರ ಬನ್ಪಾಲ್ ಒಂಜಿ ಟೀಮ್ ಇತ್ತು ಅಪ್ಪ ಒಂಜಿ ದಿನ ಎಂಡ ಪಂಡ ಈರಲ್ಲವ್ರ ಒಂಜಿ ಮಲ್ಪೊಲಿ ಅಂಚವ್ರು ಮಲ್ತೆ ಅವೆರ್ದು ಬೊಕ್ಕ ಎಂಕ್ಲು ಅವೇ ಒಂಜಿ ಟೀಮ್ ಆಯ್ತು ಬುಡ್ನೆರ್ದು ಬೊಕ್ಕ ಐತೆ ಗೋಲ್ಡನ್ ಪಾಪಿ ಪಂಪ ಟೀಮ್ ಅಂತದ್ದು ಅವು ಪವಿತ್ರ ಹೆಗ್ಡೆ ಪುತ್ರ ಬೊಕ್ಕ ಹರ್ಷಿತ್ ಶೆಟ್ಟಿ ಕೌಡೂರು ಅಂಚನೆ ನಿತೇಶ್ ಹೀರಾ ಎಂಕ್ಲು ಪೂರ ಸೇರ್ದು ಒಂಜಿ ಕಾನ್ಸೆಪ್ಟ್ ಮಂತೊಂದಿಲ್ಲ ಅಂಚ ಮಸ್ತ್ ಖುಷಿ ಆವೊಂದು ದಯಪನಾಗ ಈ ಕಲಾವಿದಾಗ ನಾಟಕದ ಇದು ಮಸ್ತ್ ಕಲಾವಿದರು ಉಳ್ಳಿರು ಅಕ್ಲೆ ಅವಕಾಶ ಇದ್ದು ದಯಪನ ತಂಡ ಒಂಜಿ ಸೀಮಿತ ತಂಡ ಅಂದು ಒಪ್ಪುಂಡು ಆಡ ಇತ್ತೆ ಜಾಸ್ತಿ ತಂಡ ನಾನೆಲ್ಲ ಕಲಾವಿದರು ಜಾಸ್ತಿ ಉಳ್ಳಿರು ಅಕ್ಲೆಗೆ ಅವಕಾಶ ತಿಕ್ಕಂದು ಪರ ಇಂಚಿನ ಪರ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಅಂಚಿನ ಕಾಮಿಡಿ ಶೋ ಮಲ್ತಂದಲ್ಲ ಅಕ್ಲೆಗಳು ಒಂಜಿ ಅವಕಾಶ ತಿಕ್ಕುಂಡು ದುಂಬಗ ಅಕ್ಲೆ ಬೇತೆ ಬೇತೆ ಮಲ್ಲ ವೇದಿಕೆ ಹೋಗ್ಕೊಂಡು ಒಂಜಿ ನ್ಯೂ ನೆಟ್ ಬದ ದುಂಬು ಪೋಯರ್ಲ ಕಾರಣ ಆಪುಂಡು ಅಕ್ಲೆಗೆ ದುಂಬು ಪೋಯರ್ಲ ಒಂದು ಚಾನ್ಸ್ ತಿಕ್ಕುಂಡು ಪನ್ಪನೋಡಿ ಅತ್ತಿ ನಾನು ಆ್ಯಕ್ಚುಲಿ ಸೆಕೆಂಡ್ ಸೀಸನ್ ಇರ್ದು V4 ಚಾನಲ್ದು CPLಗೆ ಬೈದೀನಿ ಸೊ ಸೆಕೆಂಡ್ ಸೀಸನ್ದು ಪಾಪಿ ಪನ್ಪಿನ ಟೀಮ್ ಆ್ಯಂಡ್ ಥರ್ಡ್ ಬೊಕ್ಕ ಫೋರ್ತ್ ಇತ್ತೆ ಗೋಲ್ಡನ್ ಪಾಪಿ ಪಂದೆಂಕಲು ರಡ್ಡ ಟೀಮ್ನ ಮರ್ಜ್ ಅದು ಮಂತೊಂದಿಲ್ಲ ಸೊ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಒಂಜಿ V4 ಮನ್ಪೆರ ಡ್ರಾಮಾ ಸ್ಕಿಟ್ ಮನ್ಪೆರ ಶುರು ಮಂತಿನದು ಬೊಕ್ಕ ಮಸ್ತ್ ಜನ ರೆಕಗ್ನೈಸ್ ಮನ್ಪೆರ ಸ್ಟಾರ್ಟ್ ಮಂತೇರು ಸೊ ಮಾತ ಕಲಾವಿದರ ನಕ್ಲೆಗ ಒಂಜಿ ಮಲ್ಲ ಪ್ಲಸ್ ಪಾಯಿಂಟ್ ಅನ್ಪನಲ್ಲಿ ಮಾತ ಕಲಾವಿದರ ನಕ್ಲೆಗ ಒಂಜಿ ಆಸೆ ಇಪ್ಪುಂಡು ಎಂಕ್ಲೆ ಒಂಜಿ ಸಾದಿಡ್ ಪೋನಾಗ ಎಂಕ್ಲೆ ಒಂದು 4 ಜನ ಗುರ್ತಪತ್ತೋಡು ಬಂದೆ ಅವು ಈ V4 ನ್ಯೂಸ್ ಹತ್ರ ಒಂಜಿ ಕಲಾವಿದರಿಗೆ ಸಪೋರ್ಟ್ ಮನ್ಪನದವರ ಆತನೊಂದು ಮಸ್ತ್ ಖುಷಿ ಆವೊಂದು ಒಂದು ತಂಡದಲ್ಲ ಒಂಜಿ ಕಾಂಪಿಟೇಷನ್ ಪಂಡ ಕಲಾವಿದರ ಸ್ಪರ್ಧೆ ದತ್ತಿ ಒಂಜಿ ಆರೋಗ್ಯಕರ ಸ್ಪರ್ಧೆ ಪಂಡ ಮಾತೆರ್ಲ ಮಲ್ಪೊಡು ಏ ರೈಟ್ ಕಲಾವಿದ ಇಂಚಾಪುನ ಜಡ್ಜ್ಮೆಂಟ್ ಉಳ್ಳಿರು ಜಡ್ಜ್ಮೆಂಟ್ ಉಳ್ಳಿರು ಅಕ್ಲೆಗೆ ಬಿಡ್ದು ಕೊಡ್ತಾರೆ ಎಂಕ್ಲೆ ಹಿಡ್ದ ಏನೇನು ಖಂಡಿತ ಮಲ್ಪು ಎಂಕ್ಲೆ ಓಕೆ ನನ್ನಲಾತ್ ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರ್ಲೆ ಮಾತಾಡಲ್ಲ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು